ಸಾಮಾಜಿಕ ಪರಿಕಲ್ಪನೆಯ ಸಂದೇಶ ಸಾರುವ ತುಳು ಧಾರಾವಾಹಿ ಮನರಂಜನೆಯ ಜೊತೆಗೆ ತುಳು ಭಾಷಾ ಶ್ರೀಮಂತಿಕೆಯ ಅನಾವರಣ. ಉಡಲ್ ತಂಡದ ಕಲಾವಿದರನ್ನೊಳಗೊಂಡ ವಿಭಿನ್ನ ಶೈಲಿಯೊಂದಿಗೆ ವಿ4 ನ್ಯೂಸ್ನಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ನಮ್ಮ ಈತೇನಾ Paco, no olvide baca dulu tahu. Dani, oh Dani. Nah, player tu lah. Dana. Dani kululera. Kulleru Dana avadu. Adonte paate retten. Sari fun pe untule. Very good. Dani, tera kenonu baide. Eriga. Yerun gottijira niple. ನಮಸ್ಕಾರ. ನಮಸ್ಕಾರ, ತಾನೇ ಹೋಗ್ತಾರೆ ಮಗಲಿಗೊಂಜಿ ಮದುವೆ ಎತ್ತಂದನಿ ಅನ್ನ ಕೊಲ್ತಾಣೆ ಅವು ಎನ್ನ ಪಲ್ಲಿನ ಮಗೆ ಅಣ್ಣನ ಗುಣನಾಳತ ಮತ್ತೆ ಇಂಚಂಡು ತೆರಿಯೊಂದರತ ಅಂತ ಅಣ್ಣನ ನಿಕ್ಲೆ ನಿಗಂಟು ಮಲ್ತನ ತಾಳೆ ನಿಗಂಟು ಮಲ್ತಂದವ ಇಜ್ಜಿದನಿ ಅವು ಎನ್ನ ಪಲ್ಲಿನ ಮಗೆನಿ ನಮ್ಮ ಒಂಜಿ 56 ಇಲ್ಲ ಒಂಜಿ ಮುಡಿ ಯಾರಿಲಾಗ್ಲೆ ಕೊರ್ದು ಗಡ ಬಿಡೋಣ ಆವ್ ಪಂಪದ ನಿಕ್ಲೆ ಇಂದ ಮಗ ದನಿನ ಕಾರ್ ಬಕ್ಲ ನಮ್ಮ ತೋಟದಾಡಬಹುದು ಅಜ್ಜನ ಕಟ್ಟದಾಡಬಹುದು ಇರ್ತವಲ್ಲ ಆವ್ ಪೋಯ್ ದನಿಕ್ಲೆ ಪೋಯ್ ನಮ್ಮ ಉಲೋಲಿ ಪೋಡ ಉಲೋಲೆ ಪೋಡು ಬಂಬೆ ಕೊಡ ಬದಲವ ಆವ್ ದನಿ ನಮ್ಮ ತಾನದಲ್ಲರೆ ಇದಕ್ಕೆ ತಪ್ಪು ಹೋತಾರ ರಬ್ಬಿತಣ್ಣದಲ್ಲಿ ಗೌರಿ ತಣತಳಿತ್ತಲತ ಕಂಜಿ ಮಿಣಿ ಮಾಡ್ದಲ್ಲ ಇದ್ದಾನೆ ಇನ್ನು ಎಲ್ಲೆಡು ಪಾಡೋಲು ಅಪ್ಪಾಜಿ ಅಪ್ಪಾಜಿ ಯಾವ್ದು ಮಗ ಅಪ್ಪಾಜಿ ಪಾಕೆಟ್ ಮನಿ ಬೋರ್ಡ್ ಇತ್ತಂಡು ಹಾ ಮನಿ ದಾದ ಮೇಲಿನ ದನಿ ಮನಿ ಯಾನ್ ಕೊಡಕ್ ಬರ್ಪೇನ್ ಒಮ್ಮೆ ಕಾರ್ ಜೋರ್ ಬದಲ ಒಮ್ಮೆ ಪಾಕೆಟ್ ಮನಿ ಬೋರ್ಡ್ ಇತ್ತಂಡು ಇನಿ ಕೂಡ ನಿನ್ನ ಖರ್ಚು ಮಸ್ತ್ ಹೆಚ್ಚಾದನು ಮಗ ಅಪ್ಪಾಜಿ ಕಾಸು ಕೊಡ್ಲೇತ ಅಪ್ಪಾಜಿ ಆವಮ್ಮ ಪೋ ಅಮ್ಮಡಿಗೆ ಓಕೆ ಅಪ್ಪಾಜಿ ಥ್ಯಾಂಕ್ಸ್ ಅಪ್ಪಾಜಿ